ನೀವು ನೋಡ್ತಾ ಇದ್ದೀರಾ ನಮ್ಮ ಕುಡ್ಲ ನ್ಯೂಸ್ 24x7. ಇದು ವಿಶ್ವಾಸದ ಪ್ರತಿಬಿಂಬ. ಮಾತೆರಗಳ ನಮಸ್ಕಾರ. ನಮ್ಮ ಕುಡ್ಲ ತುಪ್ಪುನಂಚಿನ ಮಾತ ನಮ್ಮ ಮೋಕ್ಯದ ವೀಕ್ಷಕರನ್ನ ನಿಕ್ಲೆ ಮೋಕದ ಕಾರ್ಯಕ್ರಮಕ್ಕೆ ಎದುಕೊಂಡಲ್ಲ ತುಪ್ಪುನಂಚಿನ ಮಾತೆರಗಳ ನಿಕ್ಲೆ ಮೋಕ್ಯದ ಸಾಹಿಲ್ ರೈ ಮಲ್ಪುನ ಸೊಲ್ಮೇಲು ನಮ್ಮ ಕುಡ್ಲದ ಇನ್ನಿತ ಕಾರ್ಯಕ್ರಮದ ವಿಶೇಷವಾಯಿನಂಚಿನ ಪ್ರತಿಭೆಯನ್ನು ನಿಕ್ಲೆದುರು ಪರಿಚಯ ಮಲ್ಪುನಂಚಿನ ಬಾರಿ ಪುರದ ಕಾರ್ಯಕ್ರಮ ಮತ್ತು ಒಟ್ಟಾತ ಇನಿ ಮಾಡಲಿಂಗ್ ಕ್ಷೇತ್ರ ಅದು ಪಡ ಆ್ಯಕ್ಟಿಂಗ್ ಕ್ಷೇತ್ರ ಅದು ಪಡ ಡ್ಯಾನ್ಸಿಂಗ್ ಕ್ಷೇತ್ರ ಅದು ಇಂಚ ಪ್ರವೃತ್ತಿದ ಕ್ಷೇತ್ರ ಅಂತ ಬಂದಾಗ ಮಸ್ತ್ ಸಾಧನೆ ಮಲ್ತಿನಕಲು ಓಲ್ತಿಕ್ವೇರ್ ಎಂದು ಬಂದಾಗ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ನಮ್ಮ ತುಳುನಾಡದ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ಎಂದು ಬಂದಾಗ ವಿಶ್ವ ಮಟ್ಟದ ಬೇತೆ ಬೇತೆ ಸಾಧಕಿಯರನ್ನ ಒಂಜೇ ನಿರಳಿಡು ತುಯರ ಆಪಣ ಅಂತ ಬಂದಾಗ ಅವು ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂತ ಬಂದು ಬಾರಿ ಮಲ್ಲ ಪುದರುಂಡು ಐಟ್ ಮಾಡಲಿಂಗ್ ಕ್ಷೇತ್ರ ಅಂದಾಂಡ ಇನಿ ಮಾಡಲಿಂಗ್ ಕ್ಷೇತ್ರ ಪೋದು ಮಲ್ಲ ಪುದರ್ ಮಲ್ತದ ಬಾಲಿವುಡ್ ಸ್ಯಾಂಡಲ್ವುಡ್ ಇಂಚ ಬೇತೆ ಬೇತೆ ಮಲ್ಲ ಲ್ಯಾಂಗ್ವೇಜಸ್ ಫಿಲ್ಮ್ಡ್ ನಮ್ಮ ದಕ್ಷಿಣ ಕನ್ನಡದ ಮಲಮಲ್ಲ ಕಲಾವಿದರು ತುಯರ್ತಿಕ್ವ ಅಂಚಿನನೆ ಪಜ್ಜಡ್ ದುಂಬು ದಿಯರ ತಯಾರಾತಿನಂಚಿನ ಒಂಜಿ ಪ್ರತಿಭೆ ಇನಿ ನಮ್ಮೊಟ್ಟಿಗೆ ಬತ್ತು ನಮ್ಮ ಕುಡ್ಲಡ ಸೇರೊಂದೇರೆ ಅರೇನು ಬಾರಿ ಮೋಕೆ ಎದುಕೊಂಡ ನಮ್ಮ ಕರ್ತವ್ಯ ಅಂದು ಪರೊಂದು ಸುರೂಕಾದ ನಮ್ಮ ಕಾರ್ಯಕ್ರಮ ಬೈದಿನಂಚಿನ ಇಶಿಕಾ ಶೆಟ್ರನ ಕಾರ್ಯಕ್ರಮ ಎದುಕೊಂಡಲ್ಲ. ಇಶಿಕಾ ಶೆಟ್ಟಿ, ವೆಲ್ಕಮ್ ಟು ದ ಶೋ. ತುಲೆ ಅರೇನು ತೂನಗನೆ ಗೊತ್ತಾಪುಂಡು ತರೆಟ್ ಒಂಜಿ ಕ್ರೌನ್ ಉಂಡು, ಸ್ಯಾಶ್ ಉಂಡು, ದಾದ ವಿನ್ನಾತಿಯರ್ ಬಂದ್ರೆ ನಾವು ಮಾತನಾಡ ಪ್ರಶ್ನೆ ಆಂಡ ಆ ವಿನ್ನಾತಿನಂಚಿನ ಟೈಟಲ್ದ ಬಗ್ಗೆ ಪರಡುಂದಾಂಡಾಗ ಡೆಲ್ಲಿನ ನಡತಿನಂಚಿನ ಬಾರಿ ಮಲ್ಲ ಬ್ಯೂಟಿ ಪೇಜೆಂಟ್ ಆ ಬ್ಯೂಟಿ ಪೇಜೆಂಟ್ ಬಗೆಟ್ ನಮ್ಮ ಇಶಿಕಾ ಶೆಟ್ರೆ ಪನ್ಪೇರು ಮಿಸ್ ಟೀನ್ ಗ್ಲೋಬಲ್ ವರ್ಲ್ಡ್ ಇಂಡಿಯಾ 2024 ಪನ್ಪಿನಂಚಿನ ಬಾರಿ ಮಲ್ಲ ಪ್ರಶಸ್ತಿನ ಅರು ವಿನ್ನಾತಿಯರೆ ತರೆಟ್ ಬಾರಿ ಶೋಕದ ಕ್ರೌನ್ ತೋಜೊಂದುಂಡು, ಸ್ಯಾಶ್ ತೋಜೊಂಡು. ಇಶಿಕಾ, ಫಸ್ಟ್ ಆಫ್ ಆಲ್ ಅ ವೆರಿ ಹಾರ್ಟಿ ವೆಲ್ಕಮ್ ಟು ದ ಶೋ. Thank you so much. Matrigla namaskara. Most welcome. Ishika, first let's talk about the journey. Modeling kshetra antu bannaga it is quite different from lot of other field. Ee modeling kshetrada first barodu undandaga illolakna support en chettadu aita bagedadu anta. So support panpananda I must think I'm very grateful for that. Enna amma, enna pappa, enna ajji enku mast support malpuveru. First of all, when I talk about modeling, there are second thoughts. But in a family and chat, I'm very grateful. They support me for each and every step, and I feel very grateful for that. And Ishikana plus point on the Panaga, Ishikana family background on the Tunanda, Ishikana Papa Gauravanita Sharath Kumar Shetr. Our ASI ಅದು ಕಮಿಷನರ್ ಆಫೀಸರ್ ಬಾರಿ ಮಲ್ಲ ಸೇವೆಯನ್ನು ಸಂದಾಯ್ತು ಮಂತುಲೇರೆ ಆ್ಯಂಡ್ ಅವ್ರ ನಮ್ಮಲ ಥಿಯೇಟರ್ ಆರ್ಟಿಸ್ಟ್ ಸೊ ಅಂಚದುಪ್ಪನಾಗ ಆರ್ಟಿಸ್ಟ್ ಬ್ಯಾಕ್ಗ್ರೌಂಡ್ಲ ದುಪ್ಪಡು ಅತನ ಒಂಜಿ ಪ್ರೊಫೆಷ್ನಲ್ ಬ್ಯಾಕ್ಗ್ರೌಂಡ್ಲ ದುಪ್ಪಡು ಚೌಕಟ್ಟು ಬಂದು ಇಲ್ಲಡೆ ತೂದುಪ್ಪರಿದು ಬಿಕಾಸ್ ಮಮ್ ಕಮ್ಸ್ ಫ್ರಮ್ ಅ ಥಿಯೇಟರ್ ಆರ್ಟ್ ಬ್ಯಾಕ್ಗ್ರೌಂಡ್ ಆರ್ ಮಾತ ಕಲಾಕ್ಷೇತ್ರಡ್ ಬಾರಿ ಅನುಭವ ಐತಿನಾರು ಪಪ್ಪನ ಪ್ರೊಫೆಷನ್ನೇ ಬೇತೆ ಇಟ್ಸ್ ಆಲ್ವೇಸ್ ಅಬೌಟ್ ಬೀಯಿಂಗ್ ಸ್ಟ್ರಿಕ್ಟ್ ಪಂಕ್ಚುವಲ್ ಬೊಕ ಅವನ್ ಚೌಕಟ್ಟು ಉಪ್ಪುಂಡು ಪ್ಲಸ್ ಆರ್ ASI ಬೇತೆ ಅಂಚದುಪ್ಪನಾಗ ಒಂದು ಡೆಡ್ಲಿ ಕಾಂಬಿನೇಷನ್ ಎಂಚ ಒಟ್ಟಾಂಡು. It's a very grateful thing for me because in a pappana side thought and I learned discipline, I learned punctuality, I learned courage, and when I see about my mother I learned power, I learned strength, I learned so many things that it's a beautiful mixture that I'm made up over here. And I feel very grateful for that. Hey, very nice. Bari porludu pandir. I am happy that you put it together in a very nice sentence. Ishika, mother theatre background aronte art field. In Chopanaga, I think so that became a very plus point for you in the modeling field. Yes. Daipannaga modeling field bodithine talent, bodithine how well you speak, communication, all that matters. Communication, beauty, your talent, your knowledge, all comes under one thing called as modeling. Is what we have heard. In a final, let's talk about your final. Let's forget your audition process and all of that. Final battar crown the onji pajje kai tallittar. I'm sure there will be 3 contestants standing for a final announcement. Appaga, what was running in your heart? First thing was, it was a pinch me moment, I can say. I was very nervous. I was very excited. Everything was mixed up. Okay. That when they called my name, I took 5 seconds to realize it's my name. And then it's like contestant number 148 and then I look straight to my right because my family was sitting over there. Okay. I look there and then I take a step, which was so mesmerizing, so amazing. That feeling was amazing. I can't explain that in words. Yeah. And ಆ ಟೈಮ್ ಇರ್ನ ಅನೌನ್ಸ್ ಆಂಡ್ ಇರ್ ವಿನ್ನರ್ ಅಂತ ಗೊತ್ತಾಂಡ್ ಇರ್ ಫ್ಯಾಮಿಲಿ ಟು ನಗ 10 ಜನ ಕುಲ್ದಿನೇಟ್ ಹೂ ವಾಸ್ ದ ಮೋಸ್ಟ್ ಹ್ಯಾಪಿ ಒನ್?
Of course, my mother and my grandmother. ಅಕ್ಲೆ ಖುಷಿ ಅಣ್ಣ Yes. ಅಕ್ಲೆ ವಿನ್ನ ಇಲ್ಲಕ್ಕ Yes. ಗ್ರ್ಯಾಂಡ್ ಮದರ್ ಅಂಡ್ ಡಾಟರ್ ಅಂತ ಬಂದಾಗ ದ ಬ್ಯೂಟಿ ಫ್ಲೋಸ್ ಇನ್ ದೇರ್ Yes. ಅಂಚ ಐ ಆಮ್ ಶೋರ್ ಗ್ರ್ಯಾಂಡ್ ಮದರ್ ಮಸ್ಟ್ ಹಾವ್ ಆಲ್ಸೋ ಫೆಲ್ಟ್ ಆರೇ ಒಂಜಿ ವಿನ್ನರ್ ಅಂತ ಪಣ್ಣದ ಅಜ್ಜಿಗ್ಲ ಅದಪ್ಪು ಅಂಡ್ ಅಮ್ಮ ಫಾರ್ ಶೋರ್ ಆರೆಗೆ ಅದಪ್ಪು ಅಂಡ್ ಬೀಂಗ್ ಅ ಡಾಟರ್ ಐ ಆಮ್ ಶೋರ್ ಯು ವಿಲ್ ಅಂಡ್ ಫಸ್ಟ್ ಟೈಮ್ ವೆನ್ ಯು ಕಾಲ್ಡ್ ಅಂಡ್ ಟೋಲ್ಡ್ ಯುವರ್ ಡ್ಯಾಡ್ ಹೌ ಡಿಡ್ ಫೀಲ್ ಯು ವಾಸ್ ದೇರ್ ಇನ್ ದ ಇವೆಂಟ್ No, he was not there. He He was was not. busy with his work. ಏನ್ ದಾದ ಬಂದಿರ್ ರೆಸ್ಪಾನ್ಸ್ ಆದಿತ್ತನ್ He was like, Ayo, he was just said, Ayo, oh my god, that was his ಖುಷಿ reaction. ಆಡರೆ. Mast kushi andarig. So I was like, that happiness which I wanted to see, I Right. could see it. ವೆರಿ ಗುಡ್ So- ಅಂಡ್ ಇಶಿಕನ ಬಗ್ಗೆ ಪನ್ನೊಂದಾರ ಥಿಯೇಟರ್ನ ಕಲ್ತೀನಿ ಮಾಲೆಮಾರ್ ಸ್ಕೂಲ್ ಮಾಲೆಮಾರ್ ಇಸ್ Malemar ಒನ್ Fine ಇನ್ಸ್ಟಿಟ್ಯೂಟ್ ಐಟ್ ಫೈನ್ ಆರ್ಟ್ಸ್ ಮಸ್ತ್ ಪೊರ್ಲುಡು ಕಲ್ಪವೇರ್ ಐಟ್ ಕಲ್ತದು ಆ ಥಿಯೇಟರ್ ಬೇಸ್ ಪಂಡದಾದ ಅಂತ ಪಂಡ ಕೊಂಚ ಸ್ಟ್ರಾಂಗ್ ಫೌಂಡೇಶನ್ ಹೊಡಿಯನ ಲೈಫ್ ಹೊಡೆದ ಪಂಡ ಥಿಯೇಟರ್ ಪಂಡೋ ಸಾಗರ ಐಟ್ ಎತೋ ಜನ ಕಲ್ತಿನಕ್ಲಿ ನೀ ರಂಗಡ್ ಮೆರೆಯೊಂದುಲ್ಲೇರು ನೀ ಮಲಮಲ್ಲ ಬೊಳ್ಳಿ ಪರದದ್ದು ಮೆರೆಯೊಂದುಲ್ಲೇರು ಮಲಮಲ್ಲ ಆ್ಯಕ್ಟರ್ಸ್ ಆತೇರು ಸೊ ಥಿಯೇಟರ್ ಮೇಕ್ಸ್ ಯು ಅ ಫೈನ್ ಟ್ಯೂನ್ ಆರ್ಟಿಸ್ಟ್ ಅಂತ ಬಂದು ಪಾತ್ಯಾರುಂಡು ಅವ್ರನ್ನ ಥಿಯೇಟರ್ ಜರ್ನಿ ಎಂಚೆತ್ತನ ಆ ಥಿಯೇಟರ್ ದಾದ ಮಾತು ಆತನ ಐತೆ ಬಗ್ಗೆ ಒಂದು ಜಿಲ್ಲೆಯ ವಿಡಿಯೋ ಉಂಡು ಲೆಟ್ಸ್ ಹ್ಯಾವ್ ಅ ಲುಕ್ ಇನ್ ದ ವಿಡಿಯೋ ಅಂಡ್ ಕಮ್ ಆ ವಿಡಿಯೋ ಪ್ಲೀಸ್ ಯಾರ ಹತ್ರ ಏನ್ ಮಾತಾಡ್ತಿದ್ದೀಯಾ ಕೂತ್ಕೊಳ್ಳೆ ನಾಯಿ ಆಗ ಒಳ್ಳೆ ಮಾತಲ್ಲಿ ಹೇಳಿಲ್ವಾ ಕೇಸ್ ವಾಪಸ್ ತೆಗಿ ಅವ್ರು ಕೊಡೋ ಹಣನ ಸುಮ್ಮನೆ ಇಟ್ಕೊಂಡು ಹೋಗು ಅಂತ ನೀನನ್ನು ಹುಚ್ಚಿ ಅಂತ ಪ್ರೂಫ್ ಮಾಡೋಕ್ಕೆ 5 ನಿಮಿಷ ಸಾಕು ಮಾತಾಡ್ತಾಳೆ ಕೂತ್ಕೊಳ್ಳೆ ಮುಚ್ಕೊಂಡು ಹಲೋ ಹಲೋ ಮೇಡಮ್ ನಮಸ್ತೆ. ನಾವು ಮಹಿಳಾ ಸಂಘದಿಂದ ಮಾತಾಡ್ತಿದ್ದೇವೆ. ನಾವೊಂದು ಕಾರ್ಯಕ್ರಮ ಮಾಡ್ತಾ ಇದ್ದೇವೆ ಮಹಿಳಾ ದೌರ್ಜನ್ಯದ ವಿರುದ್ಧ. ಆ ಕಾರ್ಯಕ್ರಮಕ್ಕೆ ನೀವು ಅಧ್ಯಕ್ಷರಾಗಿ ಬರಬೇಕು ಮೇಡಮ್. ನೀವೇ ನಮಗೆ ಸ್ಫೂರ್ತಿ. ಒಳ್ಳೆ ಕಾರ್ಯಕ್ರಮ ಮಾಡ್ತಾ ಇದ್ದೀರಾ. ಈಗ ಮಹಿಳೆಯರಿಗೆ ಅಲ್ಲಲ್ಲಿ ದೌರ್ಜನ್ಯ ಆಗ್ತಿದೆ. ಇಂತಹ ದೌರ್ಜನ್ಯ ನಿಲ್ಬೇಕಾದ್ರೆ ನಾವು ಒಗ್ಗಟ್ಟಾಗಿರ್ಬೇಕು. ನಿಮ್ಗೆ ನಾನು ಬೆಂಬಲ ಇದೆ. ನಾನು ಖಂಡಿತ ಬಂದೇ ಬರ್ತೀನಿ. ಓಕೆ. ಈ ಪುಣ್ಯ ಭೂಮಿಡು ಭಾರತಾಂಬೆನ ಮಟ್ಟೆಂದು ಪುಟ್ಟಿನ ನಮ್ಮ ಭಾಗ್ಯವಂತರು ಅಂಚೆ ಪವಿತ್ರೈನ ಅಪ್ಪೆಗುದ್ದೋ ಹಾವರೆ ಯಾನ ಬುಡಯೇ ಸೊ ಇಶಿಕನ ಐಟ್ ಆ್ಯಕ್ಟಿಂಗ್ ಸ್ಕಿಲ್ ತೂರ್ನಾಗನ ಐಟ್ ಕಲ್ಪೊಡೊಂದು ಇಜ್ಜಿ ಪೊಪ್ಪನ್ ತೂದೆ ಅಲ್ಲಿ ಎಲ್ಲಿಯರ್ದು ಕಲ್ತದಲ್ಲಿ ಐಟ್ ಮಲ್ದಿನ್ ಲಾಲ್ ಪೊಲೀಸ್ನ ಆ್ಯಕ್ಟಿಂಗೆ ಸೊ ಅಂಚಾದ ಇಶಿಗ ಕಮ್ಮಿಂಗ್ ಬ್ಯಾಕ್ ಟು ಯುವರ್ ಸ್ಟ್ರಗಲ್ ಸಡನ್ಲಿ ಇರ್ ಪಾರ್ಟಿಸಿಪೇಟ್ ಮಲ್ಪೊಡು ಪನ್ನಾಗ ನಾಟ್ ಈಸಿ ಮಾಡ್ಲಿಂಗ್ ಕಲ್ಪೊಡಾಯ್ ನಂಚಿನ ಒಂಜಿ ಫ್ರೇಮ್ ವರ್ಕ್ ಉಂಡು ಏತೋ ಜನ ಪೇಜೆಂಟ್ ಮಲ್ಪುವೆರ್ ದೇ ಟ್ರೈನ್ ದ ಮಾಡೆಲ್ ದೇ ಗ್ರೂಮ್ ದ ಮಾಡಲಿಂಗ್ ಇಂಚ ಅದು ವೇರ್ ಡಿಡ್ ಯು ಎಕ್ಸಾಕ್ಟ್ಲಿ ಲರ್ನ್ ಟು ಕಮ್ ಇನ್ ಟು ದಿಸ್ ಫೇಸ್ ಟುಡೇ ಓಲ್ ಕಲ್ತೀನಿ ಯಾನ್ ಮಾಡಲಿಂಗ್ ಓಲ್ ಕಲ್ತಿನ್ ಪಂಡ ಇಂಕ್ NB ಮಾಡೆಲ್ ಮ್ಯಾನೇಜ್ಮೆಂಟ್ ಅಂತ ಪನೋಲಿ ಅಕುಲಿಂಕ್ ಮಸ್ತ್ ಕಲ್ಪಾರೆ ಐ ಜಸ್ಟ್ ಗಾಟ್ ಟು ನೋ ವಾಟ್ ಈಸ್ ವಾಕ್ ವಾಟ್ ಈಸ್ ಮಿಡ್ ರ್ಯಾಂಪ್ ವಾಟ್ ಈಸ್ ಹೆಡ್ ರ್ಯಾಂಪ್ ಆ್ಯಂಡ್ ಎವ್ರಿಥಿಂಗ್ ಆ್ಯಂಡ್ ನವೀನ್ ಬಿಲ್ಲವ ಸರ್ ಬೇಸಿಕಲಿ he is the person who taught me what is modeling. He is the one who gave me the first ever confidence what I need to do, and I am very grateful for NB Model Management. And then I got to learn a lot from this the pageant which I participated, because the show director was Sham Khan, who trains Miss Diva models, Miss India models, Miss Universe models, and Jatin Kirbat sir, who gave so much big lessons about modeling, and I'm feeling very grateful that I got to learn everything, what is cluster, what is file, what is ramp, what is everything about basically the stage as well as your body language, how you walk, how you speak, how you express yourself, and most importantly how you embrace yourself. So that's what I got to learn. ಅವ್ರು ಪಾತಿರೋಂದು ಎತ್ತಿಲಕ್ಕನೆ ಐಟ್ ಏತ್ ನಾಲೆಜ್ ಉಂಡು ಪಂದು ಗೊತ್ತಾಪಡು ಆ್ಯಂಡ್ NB Model Management is a big firm. Yes. They teach a lot of upcoming artists on Yes. how to groom themselves. That's very important. ದಯಪನ್ನಾಗ ಇನಿ ತುಯರೆ ಪೊಣ್ಣು ಬಾರಿ ಕಮ್ಮಿ ಜನ ಉಪ್ಪುನು ಐಟ್ ಬಾರಿ ಪೊರ್ಲುಡು ನವೀನ್ ಬಿಲ್ಲವ ಈಸ್ ಡೂಯಿಂಗ್ ಎನ್ ಎಕ್ಸ್ಟ್ರೀಮ್ಲಿ ಗುಡ್ ವರ್ಕ್. ಸೊ ಐ ವಿಶ್ ಹಿಮ್ ಆಲ್ ದ ಬೆಸ್ಟ್ ಪನ್ನೊಂದು. ಲೆಟ್ಸ್ ಮೂವ್ ಫಾದರ್ ಇತ್ತೆ ಮಾಡಲಿಂಗ್ ಆಂಡ್ ವಿನ್ ಆಯರ್ ವಾಟ್ ನೆಕ್ಸ್ಟ್ ಸಾಮಾನ್ಯವಾದ
there's a lot you can do after you win a pageant. So irna manded dada idea undu. Would you want to continue in an academical journey or following your passion? I believe like I want to follow my passion because I believe in a fact that where you're happy, you have to do that. So I would love to follow my passion, and I would love to continue my journey with modeling because it's such a versatile profession. It just helps you to see that vision. So you can do a lot of things with modeling. So I would love to go with that. Oh, so we from Namakudla team wish you all the best, Ishika. So I Thank wish you you so all the success. And let's talk about that event. Aite bari poludu event avadittundu 10 jana iren tudu ready adittere, and most importantly that vibe of that entire event da bagi panodundanda. We have a small video of that event which happened. That's Miss Teen Global World India panpinachina bari poluda malla page and onju video undu. Let's have a look into the video. Can you have the video please? ತುಯ್ಯ ಬಾರಿ ಶೋ ಕೂಡ ಇಶಿಕಾ ಶೆಟ್ಟರ್ ರ್ಯಾಂಪ್ ನಡತ್ತೇರು ಆ್ಯಂಡ್ 10 ಜನ ಸೇರ್ದಿನವಳು ಆ ಪೋಸಸ್ ಆದುಪಡು ವಾಕ್ ಆದುಪಡು ಅವಾದ ಪರ್ಫೆಕ್ಟ್ ಉಪ್ಪಡು ಅವನು ರೈಟ್ ಫ್ರಮ್ ದ ಗ್ರೂಮಿಂಗ್ ಆಕಲ್ನ ಅವು ಹೇರ್ ಸ್ಟೈಲ್ ಆದುಪಡು ಮೇಕಪ್ ಆದುಪಡು ಕಾಸ್ಟ್ಯೂಮ್ಸ್ ಆದುಪಡು ಔಟ್ಫಿಟ್ ಆದುಪಡು ನಡಪು ನಂಚಿನ ಸ್ಟೆಪ್ಸ್ ಆದುಪಡು ಫಾರ್ಮೇಷನ್ ಆದುಪಡು ಮಾತ ಕೌಂಟ್ ಆಪಂಡು ಅವೇನು ಮಾತ ಜಡ್ಜಸ್ನಾಗ ರಡ್ಡು ಕನ್ನಡಿಂಚು ನೇರ ವತ್ತು ಒಂದು ಪೇರು. ಸೊ ಇಶಿಕಾ ಕಮಿಂಗ್ ಬ್ಯಾಕ್ ಟು ದ ಪಾಯಿಂಟ್, ಫೈನಲ್ ಕ್ವೆಶನ್ ಆನ್ಸರ್ ರೌಂಡ್ ಬಂದುಪ್ಪುಂಡು. ಆ ಕ್ವೆಶನ್ ಆನ್ಸರ್ ರೌಂಡ್ ದಾದ ಕ್ವೆಶನ್ ಬತ್ತನೇರೆಗೆ ದಾದ ಆನ್ಸರ್ ಮಲ್ತಾರೆ. ಐ ಆಮ್ ಕ್ಯೂರಿಯಸ್ ಟು ನೋ ದಾದ ಕ್ವೆಶನ್ ಇತ್ತನ್ ಫೈನಲ್ ರೌಂಡ್. ಎನ್ನ ಕ್ವೆಶನ್ ಇತ್ತಿಂದ ಆದಪ್ಪಂಡ ಹೂಸ್ ಲೈಫ್ ಇಸ್ ಮೋರ್ ಈಸಿಯರ್, ಮ್ಯಾನ್ಸ್ ಆರ್ ವಿಮೆನ್ಸ್? ಓಕೆ. And my answer was, I see man and women as an equal individual. I don't differentiate both of them. Each and everyone has their own disqualities and everything. So my answer was very diplomatic. I said that man and women are both equal. So I believe that both have a easy as well as a hard life. There's nothing to discriminate. So that was my answer. Bari porodu. Yes. I will answer pannike. I'm sure everybody would have clapped for you. Yes. Let's talk about the judgment panel. Yer madittar judgment panel idu. The main jury was Shilpa Shetty. The leading Bollywood actress, Yes. and she's also from Mangalore. Yes. Shilpa Shetty was one of the judge. Boka. And then Supermodel of India Jatin Kirbat sir. And then Kirti Narang, who is the model mentor of India. And then Ankit Nagpal sir, who is also one of the model mentor of India. And then there were Ali Sharma, who is a fashion designer, and she was also the creative head of this production. Okay, okay. So it happened in Delhi. Yes. Ate. ಸೊ ಡೆಲ್ಲಿಯಲ್ಲಿ ನಡತಿನ ಬಾರಿ ಮೊದಲ ಕಾರ್ಯಕ್ರಮದ ಪೋದು ನಮ್ಮ ಕುಡ್ಲದ ಪೊಣ್ಣು ಕಿರೀಟ ಬಿನ್ನಾದು ಬೈದಲೆ ಆ್ಯಂಡ್ ಸಾಮಾನ್ಯವಾದಂಚಿನ ಕಿರೀಟ ಇಟ್ ಸ್ಟ್ಯಾಂಡ್ಸ್ ಇಟ್ಸ್ ಓನ್ ಇಂಪಾರ್ಟೆನ್ಸ್ ದಯಪನ್ನಾಗ ಬಾರಿ ಪೊರ್ಲೋಡು ಕಿರೀಟನ್ ಪಾಡ್ದು ಒಂಚಿ ಮಾಡೆಲ್ ಲಕ ಬೈದೇರು ಆ್ಯಂಡ್ ಸಿ ಎನಿಬಡಿ ಕ್ಯಾನ್ ಬಿ ಎ ಮಾಡೆಲ್ ಅಂತ ಬಂದೊಂಜಿ ಪಾತಿರೋನು ಬಟ್ ಇಟ್ ಇಸ್ ನೈಸ್ ಟು ಬಿ ಅ ರೋಲ್ ಮಾಡೆಲ್ ಟು ಸಂಬಡಿ ಇನ್ ದ ಲೈಫ್ ಅಂತ ಪಾಡದು ಮಾಡೆಲ್ ಬೊಕ್ಕ ರೋಲ್ ಮಾಡೆಲ್ಗೆ ಒಂಜಿ ಸೇತುವೆ ಮಾತ್ರ ಒಪ್ಪುಣು ವಾಟ್ ಯು ಡೂ ಟು ಟುಡೇಸ್ ವರ್ಲ್ಡ್ in terms of society ಆದುಪ್ಪಡು ಕಾಂಟ್ರಿಬ್ಯೂಷನ್ ಆದುಪ್ಪಡು ದಟ್ಸ್ ಆಲ್ಸೋ ಪ್ಲೇಸ್ ಅ ವೆರಿ ಇಂಪಾರ್ಟೆಂಟ್ ರೋಲ್ ದಯಪನ್ನಾಗ ಸಾಮಾನ್ಯವಾದ ನಮ್ಮ ಕ್ಷೇತ್ರಗ ಅಥವಾ ನಮ್ಮ ಕುಡ್ಲಾಗ ದಾದ ಪುದರ್ ಕಂತು ಕೊರ್ಪ ಅವು ಮ್ಯಾಟರ್ ಆಪುಂಡು ಜಾಸ್ತಿ ದಟ್ ಇಟ್ ಸೀಮ್ಸ್ ಲೈಕ್ ಅ ಬಿಗ್ ಅವಾರ್ಡ್ ಟು ಆಲ್ ಆಫ್ ಅಸ್ ಅಂತ ಬಂದುಂಡು ಸೊ ಇರ್ನ ಟೇಕ್ ದಾದೊಂಡು ವಾಟ್ ಯು ವಾಂಟ್ ಟು ಡೂ ಟು ದ ಸೊಸೈಟಿ? My take would be, I want to advocate the world that perfection doesn't mean everything. You know, you can be fair, you can be dark, you can have an overbite, you can have pimples, everything, but just embrace yourself. Perfection doesn't mean everything. I want to advocate the world that we have to see
imperfectly perfect and not just perfection. So my advocacy would be to promote self-love and self-acceptance. ವೆರಿ ನೈಸ್ ಈಸ್ ಇಟ್ ಬಾರಿ ಪೊರುಡು ಬಂಡೇರಾರ್ ಮಾತಿರ್ಲ ಒಂಜೇಲ ಕುಪ್ಪುಜೇರಿ ಕ್ಷೇತ್ರಡೋರಿ ಕಪ್ಪುಪ್ಪೆ ಬುಲ್ದುಪ್ಪೆ ಅಂತ ಮಾಡೋದು ಆ್ಯಂಡ್ ಒರಿಯೋರು ಆಕ್ಸೆಪ್ಟ್ ಮನ್ಪರೆ ಕಲ್ಪೋಡು ಒಂದು ಬಾರಿ ಶೋಗುಡು ಬಾತೀರು ಇಶಿಕಾ ಐ ಬಿಲೀವ್ ಇಟ್ಸ್ ಟೈಮ್ ಟು ಟೇಕ್ ಅ ಶಾರ್ಟ್ ಕಮರ್ಷಿಯಲ್ ಬ್ರೇಕ್ ವಿಲ್ ಸೂನ್ ಬಿ ಬ್ಯಾಕ್ ಆಫ್ಟರ್ the break to have further more conversation with you and thank you for joining so far ತೋಂದಿತ್ತಿನ ಜನ ಮಾತ್ರ ನಮ್ಮ ಕುಟ್ಲದಕ್ಲಿಗೆ ಒಂದು ಎಲ್ಲಿಯ ಬ್ರೇಕ್ ತೊಂದು ಪಿರವರ್ಪ ನಮ್ಮ ನಿಖಿಲ್ನ ಬೊಕ ಇಶಿಕನ ಪಾತ್ರ ಇಂಚನೆ ಕಂಟಿನ್ಯೂ ಒಂದು ಪುಣ್ ತೂಂದು ಪ್ಲೇ ನಮ್ಮ ಕುಡ್ಲ ಇಂಡಿಯಾನಾ ಹಾಸ್ಪಿಟಲ್ ಸಮಗ್ರ ಆರೈಕೆ ಒದಗಿಸುವ ಮಂಗಳೂರಿನ ಅತ್ಯುತ್ತಮ ಕೇಂದ್ರ. 30ಕ್ಕೂ ಹೆಚ್ಚು ವಿಶೇಷ ಆರೋಗ್ಯ ವಿಭಾಗಗಳು, ಹೃದ್ರೋಗ ಚಿಕಿತ್ಸೆ, ಟ್ರಾಮಾ 24/7 ತುರ್ತು ಚಿಕಿತ್ಸೆ, ಪೀಡಿಯಾಟ್ರಿಕ್ NICU, PICU, ತೀವ್ರ ನಿಗಾ ಘಟಕ, ಡಯಾಲಿಸಿಸ್ ಇನ್ನಿತರ ಹಲವಾರು ವಿಭಾಗಗಳು. ಅನೇಕ ವಿಮಾ ಕಂಪನಿಗಳ ನೋಂದಣಿ ಹೊಂದಿರುವ 300 ಹಾಸಿಗೆಯ ಸುಸಜ್ಜಿತ ಸೂಪರ್ ಸ್ಪೆಷಾಲಿಟಿ ಹಾಸ್ಪಿಟಲ್. ಅತ್ಯಾಧುನಿಕ ಸೌಲಭ್ಯಗಳೊಂದಿಗೆ ಅತ್ಯುತ್ಕೃಷ್ಟ ಆರೋಗ್ಯ ಸೇವೆ. ಇಂಡಿಯಾನಾ ಹಾಸ್ಪಿಟಲ್, ಪಂಪ್ವೆಲ್. ಪ್ರತಿಯೊಬ್ರು ಒಳ್ಳೆ ಎಣ್ಣೆ ಬೇಕು ಅಂತ ಕೇಳ್ತಿದ್ರಲ್ವಾ, ಅದರಲ್ಲೂ ಅಡುಗೆ ಮನೆಗೆ ಗಾಣದಿಂದ ತಯಾರಾದಂಥ ಪರಿಶುದ್ಧವಾದಂಥ ಎಣ್ಣೆ ಬೇಕು ಅಂತ ಕೇಳ್ತಿದ್ರಲ್ವಾ. ಜೀನಿ ಗಾಣದ ಕಡಲೆಕಾಯಿ ಎಣ್ಣೆ, ಕೊಬ್ಬರಿ ಎಣ್ಣೆ ಎಲ್ಲ ಮೆಡಿಕಲ್ ಶಾಪ್, ದಿನಸಿ ಅಂಗಡಿ ಹಾಗೂ ಸೂಪರ್ ಮಾರ್ಕೆಟ್ಗಳಲ್ಲಿ ಲಭ್ಯ. ಕೇಳಿ, ಖರೀದಿ ಮಾಡಿ. ನೆನ್ಪಿರ್ಲಿ, ನಿಮ್ಮ ಮನೆಯಲ್ಲಿ 6 ತಿಂಗಳ ಪಾಪು ಇದ್ರೆ ಅದು ನೆಮ್ಮದಿಯಾಗಿ ನಿದ್ರೆ ಮಾಡಬೇಕು ಅಂದ್ರೆ ಜೀನಿ ಸರಿ ಇಟ್ಟು ಕೊಡಿ. ವೆಲ್ಕಮ್ ಬ್ಯಾಕ್ ಆಫ್ಟರ್ ಅ ಶಾರ್ಟ್ ಕಮರ್ಷಿಯಲ್ ಬ್ರೇಕ್. ನೀವು ತೋಂದುಲರ್ ನಮ್ಮ ಕುಡ್ಲ ಇಶಿಕಾ ಶೆಟ್ಟರ್ನೊಟ್ಟಿಗೆ ನಮ್ಮ ಪಾತ್ರಕತೆ ಯಾವೊಂದಿತ್ತದೆ ಬಾರಿ ಪರಡು ಬಾರಿ ಮಲ್ಲ ಕಿರೀಟನವ್ರು ವಿನ್ನಾತಿರು. ಇಶಿಕಾ ಶೆಟ್ಟಿ, ವೆಲ್ಕಮ್ ಬ್ಯಾಕ್ ಟು ದ ಶೋ. ಇಶಿಕಾ ಶೆಟ್ಟರ್ನ ವೇದಿಕೆಯವರ ತೋಡ್ ಬಂದು ಬಾರಿ ಆಸೆ ಒಂದು ಇಟ್ ವಾಸ್ ಅ ವೆರಿ ಬಿಗ್ ಸ್ಟೇಜ್. ಮಿಸ್ ಟೀನ್ ಗ್ಲೋಬಲ್ ಇಂಡಿಯಾ ಅಂತ ಪನ್ಪಿನ ಬಾರಿ ಮಲ್ಲ ವೇದಿಕೆಡು ಶಿಲ್ಪಾ ಶೆಟ್ಟರ್ ಅಥವಾ ಮಲ್ಲ ಮಲ್ಲ ಕಲಾವಿದರು ಏರ್ ಮಾತು ಎತ್ತೇರು. ಹೌ ಬಿಗ್ ದ ಸ್ಟೇಜ್ ವಾಸ್ ಅವೇನು ತೂದು ಬರ್ಕ. ಲೆಟ್ಸ್ ಹ್ಯಾವ್ ಅ ಸ್ಮಾಲ್ ವಿಡಿಯೋ ಆನ್ ದ ಎಂಟೈರ್ ಸ್ಟೇಜ್ ಅಂಡ್ ದ ಪ್ರೊಡಕ್ಷನ್ ಆಫ್ ದ ಟೀಮ್. ಅಂಚನೆ ಇಶಿಕಾ ಶೆಟ್ಟಿ ವಿನ್ನ ಇದ್ದ ಪ್ರೆಸ್ ಕಾನ್ಫರೆನ್ಸ್ಲ ಮಲ್ತಿತ್ತೆ ರೈಟ್. ಇಶಿಕಾನ ಪಪ್ಪ, ಅಮ್ಮ, ದೊಡ್ಡ ಇಶಿಕಾ ಹರ್ ಸೆಲ್ಫ್ ಬೊಕ ಸಾಯಿ ಕೃಷ್ಣ ಮಕ್ಕಳು ಮಾತ್ರ ಸೇರಿದ ಪ್ರೆಸ್ ಕಾನ್ಫರೆನ್ಸ್ಲ ಮಲ್ತಿದ್ದಾರೆ. ಐತಲ್ಲ ಕ್ಲಿಪ್ಪಿಂಗ್ಸ್ ನಮ್ಮ ಡೊಪ್ಪುಡು. ಕ್ಯಾನ್ ವಿ ಹ್ಯಾವ್ ದ ಕ್ಲಿಪ್ಪಿಂಗ್ಸ್ ಇಸ್ ವೆಲ್ ಪ್ಲೀಸ್? ಓಕೆ, ಸೊ ಸಮಗ್ರವಾದ ಮಾತಲ್ಲ ತೂದು ಬತ್ತ ಇಶಿಕಾ
ಇತ್ತೆ ಮಾಡಲಿಂಗ್ ಆಂಡ್ ಸೇರಿಯರ್ ಗ್ರೂಮ್ ಆಂಡ್ ಇರ್ ಬೇತೆ ಬೇತೆ ಪೇಜೆಂಟ್ ವಿನ್ ಆಯರ್ ಇತ್ತೆ ಮಲ್ಲ ಪೇಜೆಂಟ್ ಮಲ್ಲ ಟೈಟಲ್ ವಿನ್ ಆತಾರೆ. ವಾಟ್ ನೆಕ್ಸ್ಟ್ ದಾದ ಅವತ್ತಂದಿರ ಎಜುಕೇಷನ್ ಯೋರ್ ಇನ್ ಫಸ್ಟ್ ಇಯರ್ ಡಿಗ್ರಿ ಸೆಂಟ್ ಅಲಾಷಿಯಸ್ ಕಾಲೇಜ್ ಸೋಷಿಯಲ್ ವರ್ಕ್ದ ಎಜುಕೇಷನ್ ಇರ್ದು ತೊಂದುಲ್ಲಾರು ಇಂದುಲ ಮಾಡಲಿಂಗ್ಲ ಎಂಚ ಟ್ಯಾಲಿ ಮಲ್ತು ದುಮ್ಕೊನಪರ್. ಹೌ ಡು ಯು ಟೇಕ್ ಇಟ್ ಹೆಡ್? I feel like when you have a vision, automatically you apun. When you have a passion, automatically you manage. So enkaita difficulty in feel atiji. I just tackle everything very easily, very positively. So it just happens. So you're ready? Yes, I'm always ready. Yes. Mummina contribution encha, ammana contribution encha. Dayapanaga see, mum has seen your field much ahead of you. Yes. Eradu dumbe are theatre artist adithinar and more into other theatre based works. ಆರ್ಲೋರ್ತಿ ಕಲಾವಿದೇನೆ ಅಂಚಾದ ಮಮ್ಮಿನ ಬಗ್ಗೆಟ್ ಆ್ಯಂಡ್ ಅವ್ರನ್ನ ಇಂಟ್ರೊಡಕ್ಷನ್ ದ ಬಗ್ಗೆಟ್ ಟು ದಿ ಆಡಿಯನ್ಸ್. ವಾಟ್ ಯು ಲೈಕ್ ಟು ಸೇ? I would say my mother is my biggest backbone in Panoli. Dapanda ini ijjine yan moolupere sadhyane ijji. Right from my childhood, since I started acting, she has always been there. Ar yan ol pope ol barpe na piravde ulleru itta mutala piravde ulleru. So I feel much grateful because I feel she is an epitome of courage, sacrifice, confidence. She just, if I say something negative, she has the ability to turn everything into positive and fill that food in me. So I would say she is everything for me. She has contributed so much for me. Sometimes she has sacrificed a lot and given what she doesn't have, everything to me. So I would say she is a biggest backbone in my life. Well said, Shika. Dayapanaga prati amma nakal anjene. Akkal dada balparaija, they want to see that with their daughter or their son. Aven bari polod ireg help mantundu, sahakara mantundu, and she's been a feeding knowledge to you as well, which is very rare. But I'm happy that you have that combination. Illadu papa strict from coming from a police background, plus amma theatre background, plus doddana bari poloda kai ruchila andu. When there's a grandmother in house, then it is a very petted daughter-in-law. And my grandmother is a retired teacher, principal. So she just gives me that knowledge that how education is also very important in life. Right. And so mata nammada knowledge illadu undu. Kalayala undu, kalpunetala undu, strictness tala undu. So it's a nice combination. And you have a younger sister too. Yes. Dadamallu, what does she do? She's studying in 7th standard in Sharda Vidyalaya. And I would say she is also very, interested in this field? No, she's not interested in this field, but she always gives me that confidence. Yes, Ishika, you can do it. You will do it. And for the 5 days when I was in Delhi, she was the one who was always calling me that, yes, Ishika, you can do it. You will do it. So that is something I love about Nice her. to have that positive vibe feel at your house, Yes. Ishika. Ishika, in illada ಬಗ್ಗೆ ಪನ್ಲೆ ಓಲು ಪುನ್ನಿಕಲು and what do you otherwise do apart from your education and modeling? What are you good in? What are your hobbies and all that? Okay, I live in Kaur, so in Mangalore itself. So apart from acting and modeling, I do dancing. I love dancing. Classical or what? I have been into classical dancing, but right now I'm into Western. So I love dancing. Here kalpaini classical Western here nandu kaltu. Classical Pratima Sridhar, and then Western I'm doing it in D Frolics, I would say. D Frolics dance team. Okay, nice. Nice to have such long conversation with you, but I believe we have to take another short break and come back. ಇಶಿಕಾ ಶೆಟ್ರ್ನೊಟ್ಟಿಗೆ ನಮ್ಮ ಪಾತ್ರ ದುಂಪೋಗಳು. ಇಶಿಕಾ ಶೆಟ್ರ್ ಮಲ್ತಿನಂಚನ ಸಾಧನೆ ಎಲ್ಲಿಯ ಪ್ರಾಯಡ್ ಮಲ್ಲ ಸಾಧನೆ ಅಂತ ಒಂದು ಬನವಲ್ಲಿ ದಯಪನ್ನಾಗ ಮಾಡಲಿಂಗ್ ಕ್ಷೇತ್ರ ಇಡ್ಬೋದು ಫಸ್ಟ್ ವಿನ್ನರ್ ಆಪನು ದಟ್ಸ್ ನಾಟ್ ಅ ಸ್ಮಾಲ್ ಥಿಂಗ್ ಆ್ಯಂಡ್ 10 ಜನ ಇತ್ತಿನಂಚಿನ ವೇದಿಕೆಡು ಶಿ ಹಸ್ ಗಿವನ್ ಅ ಬೆಸ್ಟ್. ಇಶಿಕಾ ಶೆಟ್ರ್ ಪುದರ್ತಿಕ್ಕಿಲಕ ನಮ್ಮ ಕುಡ್ಲಗ್ ಪುದರ್ತಿಕ್ಕಿಲಕವು ಅಂಚಾದ ವಿ ಬೀಯಿಂಗ್ ಪಾರ್ಟ್ ಆಫ್ ಮ್ಯಾಂಗ್ಳೂರ್ ಆಫ್ ದಕ್ಷಿಣ ಕನ್ನಡ ಐ ಬಿಲೀವ್ ನಮಕ್ಲ ಇಟ್ಸ್ ಅ ವಿನ್ನಿಂಗ್ ಮೂಮೆಂಟ್. ಸೊ ಅಂಚಾದ ಏತ್ ಕಂಟೆಸ್ಟೆಂಟ್ ಇತ್ತೆ ಇಶಿಕಾ? There were total 65 contestants. 65 jana. You backed that first place. From all over India. All over India. All over India, 65 jana to Suruta Bhavana and Pannaga, it's a big achievement. So we'll talk much more on this. We'll take a short break and come back. Please take a break.
ಏ ನಂದ ಗೋಕುಲ ನಮ್ಮ ಮನೆ ಅಂತ ಹೆಮ್ಮೆಯಿಂದ ಹೇಳಬೇಕಾದ್ರೆ ಅದು ನಮ್ಮ ಸ್ವಂತ ಮನೆ ಆಗಿರಬೇಕು. ಆದ್ರೆ ಈ ದುಬಾರಿ ಜಗತ್ತಲ್ಲಿ ನಮಗಿಷ್ಟವಾದ ಊರಲ್ಲಿ ಹೇಗ್ ಸಾಧ್ಯ? ಅದು ನಮ್ಮ ಕೈಗೆ ಎಟ್ಕೋದರದಲ್ಲಿ. ಚಿಂತೆ ಬೇಡ, ಈಗ ಎಲ್ಲವೂ ಸಾಧ್ಯ. ಮಂಗಳೂರಿನ ವಿಜಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್, 3D ಥಿಯೇಟರ್ ಹೌಸ್, ಸ್ವಿಮ್ಮಿಂಗ್ ಪೂಲ್, ಜಿಮ್, ರೆಸ್ಟೋರೆಂಟ್, ಮಲ್ಟಿಪರ್ಪಸ್ ಹಾಲ್, 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್, ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಇನ್ಸ್ಟಾಲ್ಮೆಂಟ್ ನಲ್ಲಿ ಹಿಂದೆ ಬುಕ್ ಮಾಡಿ. ಬನ್ನಿ, ನಮ್ಮ ಕನಸಿನ ಮನೆ ಕೊಳ್ಳೋಣ. ನಂಬಿಕೆ ಮತ್ತು ವಿಶ್ವಾಸದಲ್ಲಿ ನಂಬರ್ 1 ರೋಹನ್ ಕಾರ್ಪೊರೇಷನ್. RJR Herbal Hospitals. RJR Herbal Hospitals. 150 plus years of service, 250 plus doctors, 75 plus branches. ವೆಲ್ಕಮ್ ಬ್ಯಾಕ್ ಆಫ್ಟರ್ ಬ್ರೇಕ್. ನಮ್ಮ ಇಶಿಕಾ ಶೆಟ್ಟರೊಟ್ಟಿಗೆ ನಮ್ಮ ಪಾತ್ರ ದುಮ್ಕೊಂಡೊಂದಿತ್ತ ಮಾಡೆಲಿಂಗ್ ಕ್ಷೇತ್ರ ಬಾರಿ ಮಲ್ಲ ಸಾಧನೆ ಮಲ್ತಿನಾರ ಇಶಿಕಾ ವೆಲ್ಕಮ್ ಬ್ಯಾಕ್ ಟು ದ ಶೋ. ಥ್ಯಾಂಕ್ ಯು. ಇಶಿಕಾ ರೆಡಿ ಆಗ್ತಿರುತ್ತೆ ನೆಕ್ಸ್ಟ್ ಸೆಷನ್ ಕೆಲವು ಕ್ವೆಶನ್ ಆನ್ಸರ್ ಮಾಡ್ತಾರೆ. ಇಶಿಕಾ ನಮ್ಮ ಇನ್ನ ಮಸ್ತ್ ಫೋಟೋಸ್ ಉಂಟು ಇಶಿಕಾ ನಮ್ಮ ಅವನ್ ಪ್ಲೇ ಮಂತ್ ಒಂದು ಪೋಪ ಐ ಬಿಲೀವ್ ಆಯ್ತ ಬಗೆಟ್ ಇಫ್ ಯುಡ್ ಲೈಕ್ ಟು ವಿಶೇಷ ಟಿಪ್ಪಣಿ हो जाए तो हो जाए. So we'll have some notes and thoughts of Ishika by the photos played. ಆ ಫೋಟೋ ಪ್ಲೇ ಒಂದಿತ್ತಿಲ್ಲ ಕಣೆ, ವಿಡಿಯೋ ಪ್ಲೇ ಒಂದಿತ್ತಿಲ್ಲ ಕಣೆ, ಇದ್ರ ಬಗ್ಗೆ ಯು ಕ್ಯಾನ್ ಗಿವ್ ಅಸ್ ಮೋರ್ ನಾಲೆಜ್. ಐ ಓಲ್ ಐ ನಿದಾದ ಇಂಚಿನ ಅಂತ ಮಾಡಿದೆ ಐಟಿರ್ನ ಬತ್ತಿನಂಚಿನ ಫೋಟೋ ಉಂಡು, ಮಾಡಲಿಂಗ್ ದ ಪೋಯಿನಂಚಿನ ಫೋಟೋಸ್ ಉಂಡು, ರೌಂಡ್ಸ್ ದ ಫೋಟೋಸ್ ಉಂಡು, ಆ್ಯಂಡ್ ಫೆಲಿಸ್ಟೇಷನ್ ದ ಫೋಟೋಸ್ ವಿಡಿಯೋಸ್ ಮಾತುಂಡು. ಕೆನ್ ವಿ ಹ್ಯಾವ್ ದ ವಿಡಿಯೋ ಪ್ಲೀಸ್? This was just after the crowning, after every official photo shoot and all. New Delhi ಇಂದ ಬಂದು ಬರೀತಾರೆ. Yes, New ಇಶಿಕಾ Delhi. ವಿನ್ ಆಗಿ ಕೂಡಲೇ ಬತ್ತಿನಂಚಿನ ವಿಡಿಯೋ ಒಂದು. I was very happy at that moment. My mother award was tule, taking crown my tule, video. tash tule. I'm sure Yes. you are living the moment. Yes. So this is the swimwear round which we had, which was a very crucial round, I can say, because that it's just not about the outfit, it's about how you carry yourself, how you embrace yourself, how you accept your flaws and walk with your confidence, and that's what the jury see. So I would say I aced it very well. Okay. That Next was video. about this. This was the very big moment for me, getting the picture with the supermodel himself, Jatin Kirbat sir. It was like, I just asked him, sir, can I have a picture? And he was so polite. He was like, yes, of course. And I just felt like he was such a down-to-earth person. And that was my moment, actually. This was last year in 2023, where I got felicitated by the Mangalore City Police. We can see Shri Anupam Agrawal sir, who is a commissioner of Mangalore City. So it was, I was felicitated on Kannada Rajyotsava. So it was also a very honorable moment for me. ವೆರಿ ನೈಸ್. ಇದು ಪಪ್ಪನ ಡಿಪಾರ್ಟ್ಮೆಂಟ್ ಆಗಿನಂಚಿನ ಸನ್ಮಾನ ದಯಪನ್ನಾಗ ಗೊತ್ತಿತ್ತಿಲ್ಲಕ್ಕನೆ ನನ್ನ ಪಪ್ಪ ASI ಡಿಪಾರ್ಟ್ಮೆಂಟ್ ಮಲ್ತಿನಂಚಿನ ಸನ್ಮಾನ ಒಂದು. ಐ ಆಮ್ ಶೋರ್ ಇಟ್ ಶುಡ್ ಬಿ ಅ ಪ್ರೌಡ್ ಮೂಮೆಂಟ್. ಡ್ಯಾಡ್ ಆ್ಯಂಡ್ ಮಾಮ್ ಐಟ್ ಬ್ಲೂ ಶರ್ಟ್ ದಾರ್ ಇಶಿಕನ ಪಪ್ಪ ಆ್ಯಂಡ್ ಕೆಂಪುದ ಔಟ್ಫಿಟ್ ಪಾಡ್ನಾರ್ ಮಮ್ಮ ಆತೆ ಆನ್ಸರ್ ಶರತ್ ಕುಮಾರ್ ಶೆಟ್ಟಿ ದಂಪತಿಗಳು. ಓಕೆ, ಥ್ಯಾಂಕ್ ಯು. ಓಕೆ, one more video. This was last year where I won Miss Teen Karnataka. Miss Teen Karnataka win అయినంచిన ఫోటో ఐట్ ఫస్ట్ రన్నర్ అప్ అయినంచిన ఫోటో ಒಂದು ಬ್ಯಾಂಗ್ಳೂರ್ ನಡತಿನಂಚಿನ ವೈಟ್ ಫೀಲ್ಡ್ ನಡತಿನಂಚಿನ ಪ್ರೋಗ್ರಾಮ್ NB ಮಾಡೆಲ್ ಮ್ಯಾನೇಜ್ಮೆಂಟ್ ದಕ್ಕೆ ನಡಪಾದ್ಕೋರ್ನಂಚಿನ ಈವೆಂಟ್. ಸೊ ಇಟ್ ವಾಸ್ ಅ ಟೀನ್ ಕ್ಯಾಟಗರಿ. ಟೀನ್ ಕ್ಯಾಟಗರಿ ಫಸ್ಟ್ ರನ್ನರ್ ಅಪ್ అయినారు. ಆಂಡಲ ಫಸ್ಟ್ ರನ್ನರ್ ಅಪ್ ಆಂಡಲ ಚದಿ ಬುಡಂದೆ ಆಯ್ತಾ ಮಲ್ಲ ಸ್ಪರ್ಧೆ ಹೋದ ವಿನ್ನರ್ ಆತೀರಿ. ಸೊ ದಟ್ಸ್ ಸ್ಟೆಪ್ಪಿಂಗ್ ಸ್ಟೋನ್ ಟು ಸಕ್ಸಸ್ ಬಂತಾರತ್ತೆ. ವಂಡರ್ಫುಲ್ ಎಕ್ಸಾಂಪಲ್. Okay, there's one more video of Delhi, Ishika. Can we have that video? Aita bagge. This was our welcome ceremony, I would say.
the production was so good that they welcomed us with so much of culture, with the garland and tika and everything. So this was also a very, happy moment at that time when we all were not knowing each other contestants, but because of that we got to know each other a lot. So that was one more thing. ಓಕೆ ಒಂದು ವೆಲ್ಕಮ್ ಅಂತ ಒಂದು ಪುನಂಚಾರ ಆರತಿ ಇರ್ತದೆ, ಕುಂಕುಮ ಪಾಡದು, ಮಾಲೆ ಪಾಡದು ನಿಕ್ಲೆ ಎದ್ಕೊಂಡ ಕೊಡೊಂಜಿ ಫೋಟೋ ಉಂಟು ಒಂದು ಓಲ್ಡ್ ಇದ್ದೀನಿ ಶಿಖಾ. This was enkla photo shoot avnittundu, the official photo shoot. So that's when I clicked the picture because I wanted to like. This is after you got ready for one of the round. Yes. Okay. ನೆತ್ತ ಬಗ್ಗೆ ಜಯಕಿರಣ ದಿನಪತ್ರಿಕೆ ಬೈದಿನಂಚನ ನೋಡು ಇಶಿಕಾ ಶೆಟ್ಟಿ ಮಿಸ್ ಟೀನ್ ಗ್ಲೋಬಲ್ ವರ್ಲ್ಡ್ ಇಂಡಿಯಾ ಪನ್ಪಿನಂಚನ ಬಾರಿ ಮಲ್ಲ ಆರ್ಟಿಕಲ್ ಬರೆದಿರ್ತಾನೆ. ವಾಟ್ ಯು ಹ್ಯಾವ್ ಟು ಸೇ? ಒಂದು ಪ್ರೆಸ್ ಕಾನ್ಫರೆನ್ಸ್ ಆಯ್ಬೊಕ್ಕ ಎನ್ನ ಪೂರ ನ್ಯೂಸ್ ಪೇಪರ್ ಬತ್ತಿನಂಚಿನ ಫೋಟೋಸ್. ಸೊ ಐ ಆಮ್ ವೆರಿ ಹ್ಯಾಪಿ ಟು ಸಿ ದ್ಯಾಟ್. ಒಂದು ಇಶಿಕನ ಅಚೀವ್ಮೆಂಟ್ಸ್ನ ಒಂದೊಂದು ಸ್ಟೆಪ್ಸ್ ನೆಟ್ ಅಚೀವ್ಮೆಂಟ್ ಮಾತ್ರ ಕೆಲಬೇರೆ ತೋಜನ್ ಬುಡ್ನ ಇತ್ತ ಪಿರೋದ ಹಾರ್ಡ್ ವರ್ಕ್ ಪನ್ಪಿನಂಚಿನ ಪ್ರಿಪರೇಷನ್ ಪಂತಿನ ಮಸ್ತ್ ಉಂಡು. ಆ್ಯಂಡ್ ವಿಶೇಷವಾದ ಪನಡುಂದಾನಾಗ ಅವು ಒಂಜೇ ಕಡೆಗೆ ಬರೋಡುಂದಾಂಡ ಅವು ಸ್ಟಾರ್ಟ್ಸ್ ಬೈ ಯೋರ್ ಹೌಸ್, ಹೋಮ್ ಅಂತ ಪನ್ಪೇರು. ಹೋಮ್ ಇಸ್ ಫಸ್ಟ್ ಪ್ಲೇಸ್ ವೈ ಯು ಲರ್ನ್. ಇಲ್ಲಡ ಅವು ನಾಲೆಜ್ ಆದು ಪಡ ಪ್ರೀತಿ ವಾತ್ಸಲ್ಯ ಅದು ಮಾತ್ರ ಕಲ್ತದ ಪಣ ಅವ್ರನ್ನ ಅಜ್ಜಿ ಟೀಚರ್, ಅವ್ರನ್ನ ಅಮ್ಮ ಅವ್ರತಿ ಕಲಾವಿದೆ, ಪಪ್ಪ ASI ಬೊಕ್ಕ ಮೆಗ್ದಿ 7ನೇ ಕ್ಲಾಸ್ ಇಂಚ ಈತ್ ಬ್ಯಾಕ್ಗ್ರೌಂಡ್ ಇತ್ತಿನಂಚಿನ ಇಶಿಕ ಮಾತ ನಮ್ಮದ ಪಾಠ ಇಲ್ಲಡ್ ಕಲ್ತುಪ್ಪರ ಸಾಧ್ಯತೆ ಉಂಟು. ದಯಪಣ್ಣಾಗ ದೊಡ್ಡ ಪ್ರಿನ್ಸಿಪಲ್ ಅದು ರಿಟೈರ್ಡ್ ಆಯ್ನಾರ್, ಅವ್ರನ್ನ ಟೀಚಿಂಗ್ ಆದುಪ್ಪಡ್, ಅವ್ರನ್ನ ಮಾರ್ಗದರ್ಶನದ ಪಾತ್ರ ಆದುಪ್ಪಡ್, ಅಪ್ಪೆ ಕಲಾಕ್ಷೇತ್ರ, ಆರ್ ಥಿಯೇಟರ್ ಮೂವಿಡ್ ಆ್ಯಕ್ಟ್ ಮಲ್ದಿನಾರ್, ಅವ್ರನ್ನ ನಾಲೆಜ್ ಆದುಪ್ಪಡ್. ಪಪ್ಪನ ಒಂದು ಸ್ಟ್ರಿಕ್ಟ್ ಫೀಲ್ಡ್ ASI ಎಂದು ಬಂದಾಗ ಬಾರಿ ಸ್ಟ್ರಿಕ್ಟ್ ಆಕಲ್, ಆ ಸ್ಟ್ರಿಕ್ಟ್ನೆಸ್ದ ಚೌಕಟ್ಟು ಆದುಪ್ಪಡ್ ಬೊಕ್ಕ ಮೆಗ್ದಿನ ಪ್ರೀತಿ ಅದು ಮಾತ ಬಾರಿ ಪೊರ್ಲುಡು ಮೌಲ್ಡ್ ಅದು ಬೈದಿನಂಚಿನ ಒಂಜಿ ಪೊಣ್ಣು ನಮ್ಮ ಇಶಿಕಾ ಶೆಟ್ರೆಗೆ ನಮ್ಮ ಕುಡ್ಲದ ಪರವಾದ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಇಶಿಕಾ. ಒಂದು ಕಾಂಪಿಟೇಷನ್ ಆಂಡಲ್ಲ ಮಲ್ಲ ಪ್ರಶಸ್ತಿ ಕಣ್ಣಲ್ಲ, ದೇರ್ ಇಸ್ ಲಾಟ್ ಮಚ್ ಟು ಡೂ ಇನ್ ಲೈಫ್. ವಾಟ್ ಎವರ್ ಯು ವಾಂಟ್ ಟು ಡೂ ಇನ್ ಯೋರ್ ಫೀಲ್ಡ್, ಇರ್ನ ಅಕಾಡೆಮಿಕ್ಸ್ ಆದುಪ್ಪಡ್, ಇರ್ನ ಆರ್ಟ್ ಆದುಪ್ಪಡ್, ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಆ್ಯಂಡ್ ಆಲ್ ದ ಲಕ್. ಇಂಚೆನೆ ನಾ ದುಂಬು ಪೋದು ಪ್ಲೇ ಬಂದು ನಮ್ಮ ಆಶಯ ಫೈನಲಿ ಎಸ್ಪೈರಿಂಗ್ ಯೂತ್ಸ್ಗೆ ನನ್ನ ಇರೇನು ತೋದು ಮಾಡೆಲ್ ಆದೊತ್ತೊಂದು ಆತನ ರೋಲ್ ಮಾಡೆಲ್ ಆದೊತ್ತೊಂದು ಅಥವಾ ಯಾನ್ಲ ಇಂಚೆ ಮಲ್ಪೊಳಿ ಪಂಡ ಮಸ್ತ್ ಜನ ಆಸೆ ಕಾತದು ಪ್ರತಿಂದ ಇಲ್ಲದಕ್ಕೆಲ್ಲ ತೋದು ಪೆರ್ಷೆ ಅಂದು ನಮ್ಮ ಜೋಕ್ಲೆಗೆ ಆವಾ ಮಾರೆ ಅಂದ್ಕೊಂಡದೆ. ಪೇರೆಂಟ್ಸ್ಗೆ ದಾದ ಪನ್ಪರ್, ಜೋಕ್ಲೆ ದಾದ ಪನ್ಪರ್, ವಾಟ್ ಯು ಲೈಕ್ ಟು ಸೇ? For parents, I would thank them for everything, for doing everything for me, for believing in me most important of all. And for the youths, I would say believe in yourself, keep a vision, and yes, you can do it. Thank you. ವೆರಿ ವೆಲ್ ಸೆಟ್. ಮಾತಾಡಿಗ್ಲ ಥ್ಯಾಂಕ್ ಯು ಬಂಡರ್ ಎಲ್ಡರ್ಸ್ ನಕ್ಲಿ ಜೋಕುಲರ್ತಿ ಯೂತ್ಸ್ ನಕ್ಲಿಗೆ ಕೀಪ್ ಯುವರ್ ಸೆಲ್ಫ್ ಗೋಯಿಂಗ್. Yes, believing in yourself. ಅಕಾಡೆಮಿಕ್ಸ್ ಬಗ್ಗೆ ಮಾತಾಡೋದು ಒಂದಾಂಡ ಇರು ಓದುನ ಎಟ್ಲ ಹುಷಾರುಳ್ಳಾರ? Yes. ಪರ್ಸೆಂಟೇಜ್ ಎತ್ತುಂಡು? ಎನ್ನ ಸೆಕೆಂಡ್ PU 91%. ಸೆಕೆಂಡ್ PU 91% ಇರ್ತಾರ, 1% ಬುಡ್ ನೀರು ಅವೆಲ್ಲ ದೊಡಿತು. 91% ಸೆಕೆಂಡ್ PU ಕಾಮರ್ಸ್ ಬ್ಯಾಕ್ಗ್ರೌಂಡ್? No, arts background. Arts background, yes. Okay. And degree ದಾದ ಸ್ಪೆಷಲೈಸೇಷನ್? Degree social work and sociology. Social work and sociology. So ಯಾನ್ ಎನ್ನ ಆರ್ಟ್ ಫೀಲ್ಡ್ ಗೆ ಬಾರಿ ಪೂರಕವಾಗಿ ಬರ್ಕೊಂಡು ಹಾ ನಂಚ ಆಕ್ಟಿಂಗ್ ದ ಬಗ್ಗೆ ಬಾರಿ ಇಂಟ್ರೆಸ್ಟ್ ಉಂಡು. Yes. ನಾ ದುಂಬೆ ಇರಾನ್ಲ ತುಳು ಅತನ ಕನ್ನಡ ಫಿಲ್ಮ್ ಬತ್ತಿರಂದಾಡ, ವೈ ನಾಟ್ ಬಾಲಿವುಡ್ as well? ಹೋಪರ್? Yeah, of course. I would love to experience. Of course, they don't answer. Acting field ready, dancing ready. I'm sure she must be waiting for an opportunity. She's a classical dancer, western dancer, and acting, kale, maad kaladale, and illada chaukatta sampradaya ela gottundu. So it's a nice combination, Ishika Shettre. I'm happy. Lot more to go. Nana even TV irthodu ಸನ್ಮಾನ ಮಾಡ್ಪಡಕ್ಲೆ ಮಸ್ತ್ ಒಪ್ಪೇರು, ಅಪ್ರೋಚ್ ಆಪಣಕ್ಲೆ ಮಸ್ತ್ ಜನ ಒಪ್ಪೇರು. ಸೊ ವಾಟ್ ಎವರ್ ಇಟ್ ಇಸ್ ನಮ್ಮ ದಾದನೆ ಅಚೀವ್ ಮಲ್ತಿತ್ತನಲ್ಲ, ದಟ್ ಇಸ್ ಫಾರ್ ಅಸ್. ಫಾರ್ ದಿ ಎಕ್ಸ್ಟರ್ನಲ್ ವರ್ಲ್ಡ್ ವಿ ಶುಡ್ ಬಿ ಅ ಬಿಗಿನರ್, ಸ್ಟಾರ್ಟರ್ ಪಡೆದುಂಡು ನಮ್ಮ ಏತ್ ತಗ್ಗದು ಬಗ್ಗದು ನಡ್ತಾನೆ ಆತ ನಮ್ಮ ಮರ್ಯಾದೆ ಜಾಸ್ತಿ ಅವನು ಹೋಗ್ಬಿಡು. ಐ ಆಮ್ ಶೋರ್ ಯು ಮಸ್ಟ್ ಹ್ಯಾವ್ ಫೆಲ್ಟ್ ಇಟ್ ಬೈ ನೌ. ಅಂಚದು ಫೈನಲಿ ಈ ಫ್ರೇಮ್ ವರ್ಕ್ ದೊತ್ತೊಂಡ ಆ್ಯಕ್ಟಿಂಗ್ ಮಾಡಲಿಂಗ್ ದೊಟ್ಟಿಗೆ ಕಾಂಬಿನೇಷನ್ ಅದೊಂದು, ಆರ್ಟ್ ಫೀಲ್ಡ್ ಡಾನ್ಸ್ಲ ಮಾಡಲಿಂಗ್ ದೊಟ್ಟಿಗೆ ಕಾಂಬಿನೇಷನ್ ಅದೊಂದು. ಸೊ ಎಂಚ ನಾನು ದುಂಬು ಲೈಫ್ದ ಬಗ್ಗೆ ಪೋದುಂಡು ಈ ಆರ್ಟ್ ಫೀಲ್ಡ್ ಕಂಟಿನ್ಯೂ ಆಯ್ರೆ ಇಷ್ಟ ಉಂಡೆ ಗತ್ ವಾಂಟ್ ಟು ಗೆಟ್ ಬ್ಯಾಕ್ ಟು ಯರ್ ಪ್ರೊಫೆಷನಲ್ ಯಾನ್ ಡಿಗ್ರಿ ಮಲ್ದೆ ಯಾನ್ ಐಟ್ ದಾಲ ಬೆನ್ಪೆ. ಹೌ ಡು ಯು ವಾಂಟ್ ಟು ಟೇಕ್ ಬೋತ್ ಇನ್ ಅ ಸಿಂಗಲ್ ಬೋಟ್? I would say that in education the knowledge in la detadu neck parda I can do something better. Illa support unda? Yes. Ate. Yes. What better you want to do? Any thoughts? I would say I would want to
develop the old age homes in India by taking this crown as an inspiration. Because old age homes must they lack facilities and all. So I would take a step to help that. And I'm also giving my services in St. Anthony Old Age Home as I'm a social worker. So I would take that an inspiration and do more. ವೆರಿ ಗುಡ್. ಓಲ್ಡ್ ಏಜ್ ಹೋಮ್ ಬಗ್ಗೆ ಮಾಡೋದು ಲಾಟ್ ಆಫ್ ಓಲ್ಡ್ ಏಜ್ ಹೋಮ್ಸ್ ನಮ್ಮ ಗೀತಾ GR ಶೆಟ್ಟರ್ ನಡಪ ಒಂಚೆ ಒಂಜಿ ಓಲ್ಡ್ ಏಜ್ ಹೋಮ್ ಅದು ಪಡ್ದೇರ್ಲ ಕಟ್ಟೆಡ್ ಆ್ಯಂಡ್ ಮಲ್ಬಾರ್ ಗೋಲ್ಡ್ಸ್ ಆ್ಯಂಡ್ ಡೈಮಂಡ್ಸ್ ಅಕ್ಲು ಒಂಜಿ ಓಲ್ಡ್ ಏಜ್ ಹೋಮ್ನೇ ಮೇಜರ್ ಅದೊಂದು ದೇ ಡೂಯಿಂಗ್ ಅ CSR ಆಕ್ಟಿವಿಟಿ. ಲಾಟ್ ಆಫ್ ಪೀಪಲ್ ಆರ್ ಕಮಿಂಗ್ ಅಪ್ ಟು ಟೇಕ್ ಕೇರ್ ಆಫ್ ದಿಸ್ ಓಲ್ಡ್ ಲೈಫ್ಸ್ ವಿಚ್ ರಿಯಲಿ ಮ್ಯಾಟರ್ ಬಿಕಾಸ್ ಪನ್ನಾಗ ಆಗ್ಲೇ ದೇ ಡೂ ಲಾಟ್ ಟು ದ ಸೊಸೈಟಿ ಮಸ್ತ್ ಫ್ಯಾಮಿಲಿಗೆ ಮಲ್ತದ್ದು ಅಕ್ಲ ವೃದ್ಧಾಪ್ಯಡ್ ಅಕ್ಲಿಗೆ ಒಂದು ಎಡ್ಡೆ ಸೌಕತ್ ಅತಂಡ ಎಡ್ಡೆ ಚೌಕಟ್ಟನ್ನು ಕೊರ್ಪನಂಚಿನ ಏನೋ ಥಾಟ್. ದಟ್ಸ್ ಅ ವಂಡರ್ಫುಲ್ ಥಾಟ್ ಇಶಿಕಾ. I wish you all the success. Ishika, finally, before you leave and go, Dada Panpar, what do you like to give to the entire people watching you for 1 hour now? Last and least, Dada Panpar, what do you like to say? First of all, thank you so much for all the support and all the love. Nanala inchane support maltondu pule. Nanala yan mittu popu nanchina inka ashirvada uppadenna mittu. And I would love to inspire the world as well as ನಮ್ಮ ತುಳುನಾಡ್ದ ಮಣ್ಣನ್ನು ಇಂಕ ಒಂಜಿ ಲೆವೆಲ್ ಕೊನದು ಎತ್ತಾವ್ ನಂಚಿನ ಐ ಆಮ್ ಆಸ್ಪೈರಿಂಗ್ ಫಾರ್ ದ್ಯಾಟ್. ಸೊ ನಿಖಲ್ ಆಶೀರ್ವಾದ ಮಿತ್ ಎಪ್ಪಲೊಪ್ಪಡಂದೆ ಅನ್ಕೇನೋನ್ವ. ಥ್ಯಾಂಕ್ ಯು. ಬಾರಿ ಶೋಕು ನಮ್ಮ ತುಳುತ ಪೊಣ್ಣು ಇಶಿಕಾ ಶೆಟ್ರರ್ ನಮ್ಮ ಮನಸ್ಸದ ಪಾಪೆರ ನಮ್ಮದು ರುದಿತೆರೆ ಆ್ಯಂಡ್ ಮಲ್ಲ ಪ್ರಶಸ್ತಿ ನೀನು ವಿನ್ನಾದ ಆ ಕಿರೀಟ ಎಂಚಾರ್ನ ಮಂಡ್ಯದ ರಾರಾಜಿ ಸೊಂದಿತ್ತಂಡ ಅವೇ ಕಿರೀಟದ ಆ ಲೆವೆಲ್ಡ್ ತುಳುನಾಡು ತುಳುವೇರ್ನ ಆಶೀರ್ವಾದ ಒಪ್ಪಡು ಪಂದ ನಮ್ಮ ಬಯಕೊಂಡ್ವಾ ಬಿಕಾಸ್ ಶೀಸ್ ವಾಂಟಿಂಗ್ ಟು ಡು ಮಚ್ ಇನ್ ಅ ಲೈಫ್. ಮಸ್ತ್ ಆಸೆ ಉಂಡಾರ ನಮ್ಮ ಮನಸ್ಸದೆ ಅವು ಮಲ್ಪೊಡು ಒಂದು ಮಾಡೋದ ಈಗ ತಕ್ಕ ಇಲ್ಲದ ಸಪೋರ್ಟ್ಲು ಉಂಡು ನನ್ನ ತುಳುನಾಡು ತುಳುವೇರ್ನ ಆಶೀರ್ವಾದ ಬೋಡು ಅಲ್ಲೇನು ಅವು ಏತೋ ವೇದಿಕೆಗೆ ನಮ್ಮ ಪರಿಚಯ ಮಲ್ಪೊಡಾತಂಡು ಈತ ಸಾಧನೆ ಮಲ್ತಿನಂಚಿನ ಸಾಧಕಿ ಏನಂಚಿನ ಇಶಿಕಾ ಶೆಟ್ರಿಗೆ ಬೇತೆ ಬೇತೆ ಕಾರ್ಯಕ್ರಮದ ಸನ್ಮಾನದ ಭಾಗ್ಯ ಒದಗದು ಬರಡು ಆ್ಯಂಡ್ ಏತೋ ಜನ ಬೆರಿಬೊಟ್ಟು ನಂಚಿನ ಪ್ರೋತ್ಸಾಹಕ್ಕೆ ತಿಕ್ಕಡ ಆಶೀರ್ವಾದ ಮಾತ ಹಿರಿಯಾಕ್ಲನ್ನ ಬೋಡು ಆ್ಯಂಡ್ ಇಂಚಿನ ಪ್ರತಿಭೆಲೆಗೆ ನಮ್ಮ ತುಳುನಾಡದ ತುಳುವೇದಿಯಾದೀನಿ ನಮ್ಮ ದೇಶದ ಮಟ್ಟಿಡ್ಬೋದು ದೇಶದ ಬೇತೆ ಬೇತೆ 24 ಜನಟ್ಟು ಒಂಜಿ ಫಸ್ಟ್ ಪ್ರೈಸ್ ತಿಕ್ಕೋಡು ಬಂದಾಗ ಅವು ಮಲ್ಲ ಸಾಧನೆ ಆ ಸಾಧನೆಯ ಪಿರೋಡ್ ಇತ್ತಿನಂಚಿನ ಬೆಗರ ಸೀಂಟಿನಂಚಿನ ಇಶಿಕಾ ಶೆಟ್ರೆಗೆ ಇನಿ ನಮ್ಮ ಮಾತಿನ ಪ್ರೀತಿ ಮೋಕೆ ಬೋಡಾಂಡ್ ಅಂಚಾದ ಫ್ರಮ್ ಮೈ ಪರ್ಸನಲ್ ಸೈಡ್ ಅಂಡ್ ದ ಟೀಮ್ ಸೈಡ್ ಐ ವಿಶ್ ಯು ಕಾಂಗ್ರ್ಯಾಚುಲೇಷನ್ಸ್. ಇಂಚನೆ ಲೆಟ್ ಎವ್ರಿ ಫೇಸಸ್ ಆಫ್ ಯುವರ್ ಲೈಫ್ ಬಿ ಅ ಗೋಲ್ಡನ್ ಪೇಜಸ್ ಇನ್ ಯುವರ್ ಲೈಫ್. ಬಾರಿ ಪೊರ್ಲೋಡು ತುಂಬ ಇದ್ದಾರೆ ಇರ್ನ ತುಳುನಾಡದ ತುಳುವೇರ್ನ ಆಶೀರ್ವಾದ ಇರ್ನ ಹಿರಿಯಾಕ್ನ ಆಶೀರ್ವಾದ ಬೊಕ್ಕ ಮಲ್ಪುನಂಚಿನ ಇರ್ನ ಕಾರ್ಯ ಚಟುವಟಿಕೆ ಎಂದು ಮಾತ ದೇವೇರ್ನ ಆಶೀರ್ವಾದ ಇಪ್ಪಡು ಬಂದು ನಮ್ಮ ಆಸೆ. ಫೈನಲಿ ಇಶಿಕಾ, ಐ ವುಡ್ ಲವ್ ಟು ಥ್ಯಾಂಕ್ ಬಿಫೋರ್ ಯು ಲೀವ್ ಇಫ್ ಯು ಹ್ಯಾವ್ ಟು ಸೇ ಎನಿಥಿಂಗ್ ಟು ದೋಸ್ ಪೀಪಲ್ ಹು ವಾಚ್ಡ್ ಯು ಆ್ಯಂಡ್ ಬ್ರಾಟ್ ಯು ಹಿಯರ್. Dada Panpar. Thank you so much, and thank you so much Namma Kudla channel for having me here and for appreciating me, and thank you so much sir for your wonderful words. It has actually motivated me, inspired me to do more. So thank you so much for you as well as Namma Kudla channel. Thank you. ಓಕೆ, ಇದು ಇಶಿಕಾ ಶೆಟ್ರನೊಟ್ಟಿಗೆ ಪಾತ್ಯರ ಕತೆ. ಇಶಿಕಾ ಶೆಟ್ರ್ ನನಾತ ಸಾಧನೆ ಮಲ್ಪಡ ಸಾಧನೆ ಪನ್ಪಿನಂಚಿನ ವಲ್ಲ ಶಿಖರ್ಲ ಅರೆಗೆ ಪೂತ ಸೌಭಾಗ್ಯ ಅದು ಒದಗದು ಬರಡು. ಲೆಟ್ ಇಟ್ ಬಿ ಆಸ್ ಈಸಿ ಆಸ್ ಪಾಸಿಬಲ್ ಅಂತ ಪನ್ನೊಂದು ಇಶಿಕಾ ಶೆಟ್ಟಿ, ಥ್ಯಾಂಕ್ ಯು ವೆರಿ ಮಚ್ ಫಾರ್ ಜಾಯ್ನಿಂಗ್ ಅಸ್. Thank you. ಇದು ಇಶಿಕಾ ಶೆಟ್ರನೊಟ್ಟಿಗೆ ನಮ್ಮ ಪಾತ್ಯರ ಮಾಡಲಿಂಗ್ ಕ್ಷೇತ್ರದ ಬಾರಿ ಮಲ್ಲ ಪ್ರತಿಭೆ ಇಶಿಕಾ ಶೆಟ್ರ್ ಇನಿ ನಮ್ಮ ದೇಶದ ಮಟ್ಟದ ಸುರೂತ ಬಹುಮಾನ ಪ್ರಶಸ್ತಿಯಾದ ಪಡೆಯೊಂದು ನಮ್ಮ ಕುಡ್ಲದ ಪುದರ್ನ ಬಾರಿ ಬಾನೋರ್ಮೆ ಬಾರಾಯನ ಇಶಿಕಾ ಶೆಟ್ರಿಗೆ ಆಲ್ ದ ಬೆಸ್ಟ್ ಅಂತ ಪನ್ನೊಂದು ನಮ್ಮ ಕುಡ್ಲ ತೂಂಬರ್ತಿನ ಮಾತಿರಗಳ ನಿಖಿಲ ಮೋಕಿದ ಸಾಹಿಲ್ ರೈ ಮಲ್ಪನ ಸೊಲ್ಮೇಲೆ ತೂಂದು ಪ್ಲೇ ನಮ್ಮ ಕುಡ್ಲ ಆ್ಯಂಡ್ ತೂಪನಂಚಿನ ಮಾತಾ ವೀಕ್ಷಕರ್ಲ ಕೊಡೋರ ನಮಸ್ಕಾರ ಸೊಲ್ಮೇಲೆ. FS Sheet Jewelers and Diamond House ಮಂಗಳೂರು. ನಂಬಿಕೆ, ವಿಶ್ವಾಸ, ಪರಿಶುದ್ಧತೆಗೆ ಇನ್ನೊಂದು ಹೆಸರು. ವಿನೂತನ ವಿಭಿನ್ನ ಡಿಸೈನ್ನ ವಿವಿಧ ರೀತಿಯ ಡೈಮಂಡ್ಸ್,